ಏ ತಾತ ಇಂಚಿತ್ತುಲೆ. ಸಬ್ಸ್ಕ್ರೈಬರ್ ಶರಣ್ಯ ಕಟೀಲ್ ದೇರ್ನ ನಾಯಿ ಅಲ್ಲ ಅಲ್ಲಿ ನಾಯಿ ದಕ್ಕಿನಿ ತುಲಲ್ಲ. ಹುಟ್ಟುಡೈತ ದುಂಡಿಗು. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಮಾತರಿಗೆಲ್ಲ ಪುಲ್ಯಕಾಂಡದ ಎಡ್ಡಪ್ಪು ನೆನಪನ್ನೊಂದಿಲ್ಲ. ದಯಪಂಡ ಮಸ್ತ್ ಬೇಗ ಇನಿ ವ್ಲಾಗಿಗೆ ಬೈದೆ. ದೇರ್ನ ನಾಯಿ ಒಂಥರ ಉಂಡಾಯ್ತು. ಮೋನೆ ಬೋಂಚ್ ಬರೋನುಂಡು. ಏರ್ಮೆ ಆಯ್ತು, ಮೋನಕ್ಗಳಿಗೆ ಒಂಥರ ಉಂಡು. ಓಕೆ, ಯಾನಿನಿ ಕಾಂಡೆ ಕಾಂಡೆನೆ ದಾಯ ಯಾನಿನಿ ವ್ಲಾಗ್ಗೆ ಬೈದೆ ಪಂಡ, ನಮ್ಮ ಚಿಕ್ಕನ ಇಲ್ಲಲ್ ಪಂಡ ಚಿಕ್ಕ, ಅಯ್ಯೋ ತತ್. ನಮಸ್ಕಾರ ಮಾತರಿಗಳ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ. ಇನಿಯಾನ್ ಪುಲ್ಯಕಾಂಡನಿ ವೀಡಿಯೋಗೆ ಬೈದ. ಪುಲ್ಯಕಾಂಡ ಪಂಡ ಒಂಜಿ 11 ಗಂಟೆ ಆಂಡ್. ಎಂದಾಯ ವೀಡಿಯೋಗೆ ಬೈದೆ ಪಂಡ, ಎನ್ನ ಚಿಕ್ಕಗ ಇಲ್ಲ ಒಂದುಂಡು. ಅಂಚ ಅಲ್ಪ ಇನಿ ದಾರಂದ ಕುಲ್ಲ ಕುಲ್ಲಾಯರ ಇನಿ. ಅಂಚ ಎಂಕ್ಲೆನ್ ಮಾತ ಲೆತ್ತುದೇರು. ಅಂಚ ನಮ್ಮ ಪೋಕ ಅಲ್ಪ ಮಾತ ಪಪ್ಪ ಅಮ್ಮ ಬೊಕ್ಕ ಆಂಟಿ ನಕುಲು ಮಾತ ಬರ್ಪೇರು. ಸೊ ನಿಕ್ಲೆಗ್ ಮಾತಿರ್ಲ ನಮ್ಮ ಟೀಮುನ್ ತೂಯ್ಲ ಕಾಪುಂಡು. ಬೊಕ್ಕ ಐಕೋಸ್ಕರ ಅನಿತ ವಿಡಿಯೋ ಸ್ಟಾರ್ಟ್ ಮಂತೊಂದಿಲ್ಲ. ಬೊಕ್ಕೊಂಜಿ ದಾದ ಪಂಡ, ನಮ್ಮ ಸಬ್ಸ್ಕ್ರೈಬರ್ ಶರಣ್ಯ ಪನ್ಪುನಾರುಲ್ಲೇರು. ಏ ಆಯ್ತು, ನಾಳೆ ಹುಟ್ಟುಡೈತ ದುಂಡಿಗು. ಸಬ್ಸ್ಕ್ರೈಬರ್ ಶರಣ್ಯ ಕಟೀಲ್ ಪನ್ಪುನಾರುಲ್ಲೇರು. ಆರೆಗ್ ಹಾಯ್ ಪನರ ಪಂತಿರು ನಮ್ಮ ಚಾನೆಲ್ಡ್. ಸೊ ಇರೆಗ್ ಹಾಯ್. ಎಂಕೆಲ್ಲ ಮಾತೆರ್ನ ಕಡೆ ಹಿಡ್ದಲ್ಲ ನೊರ್ತಿ ಹಾಯ್ ಪನೊಂದುಲ್ಲ. ನಾನು ಎಂಕಲ್ ಪಿದಡ್ವಾ. ಇತ್ತೆ ಚೂರು ಬರ್ಸ ಸ್ಟಾಪ್ ಆಂಡು ನೆಟ್ಟೆ. ಅಂಚ ಎಂಕಲ್ ಇತ್ತೆ ರಪ್ಪವರ ಪೋದು ಮುಟ್ಟೋಡು ನೆಟ್ಟೆ ಕೈತಲೆ. ಸೊ ಇತ್ತೆ ನಾಂಟಿನಕ್ಲು ಮಾತ ಪಿದರ್ದೇರ್ತುಲೆ. ಎಂಕಿರೆನ್ ತೂನಗೆಜ್ಜೆ ಬೂರ್ದಿ ಉಂಡು. ಕಂಡನ್ ಮಾತ ತೋಚ್ಪೋಡ. ಎಂದು ಕುಲ ಎಂಕಲ್ನ ಕೆರೆ ಅಂದು ಕುಲನೇತ. ಕೆರೆ, ಕೆರೆ. ಹಾಂ, ಪಲ್ಲೆ ದಾದಾ. ದುಂಬುದ ಬುದರ್ ಕುಲ ಇತ್ತೆ ಕೆರೆ ಆಯ್ತು ಬನ್. ಹ್ಞೂ, ಮುಲ್ಲು ರಿನೋವೇಷನ್ ಮಾತ ಆವೊಂದುಂಡು. ಆರ್ ತೋಜ್ಜೇರಿ ಆಂಟಿ ಇದೇಟುಲ್ಲೆ. ಅಲ್ಲೇನೆ ತೆಗೆದುಕೋ, ಎಲ್ಲೊಂದು ತೆಗೆದುಕೋ. ಇಂದು ಬೊಲ್ಲನ ಅತ್ತಗ ಬೊಲ್ಲನೇನಾ? ಪೂರ ಮುರ್ಕುದುನ್ನೆ ಟೆಂಕಲ್ ಅಲ್ಪ. ದೂರ ಕೊನಪಿನಿ, ದೂರ ಕೊನಪಿನಿಂದು ಬಲೆ. ಪಲೆ ದುಂಪಲೆ ದುಂಪಲೆ. ಓ, ಒಂದೆಟ್ಟು ಕುಲಾಟಿ ಇತ್ತು ನೀರಾಂಡಿಯೇ. ಫುಲ್ಲು ಬರ್ಸಗ ಮಾತ ಮುರ್ಕೊಂದು ಬೈದನ್ ಬೊಲ್ಲಾಡು. ಅತ್ತಿ ಆಯ್ತು, ಒಂದು ಹೇಳಿ ಇಂಚು ಸೈಡ್ ಪೋಂಡದೆ. ಇತ್ತೊಂದು ಸಾಧಾರಣ ನೀರಿಜ್ಜಂದೆಟ್ಟು. ಹಾಂ, ಅತ್ತೈತ ಗಾಡಿ ಮಾತ ಅದೇ. ಎಂದುವೆ ಚಿಕ್ಕನ ಇಲ್ಲ ಎಂದುವಾ? ಹಾಂ, ಒಂದುವೆ ಎಂದುವೆ. ಹೆಂಗೆ ಕನ್ಫ್ಯೂಸ್ ಆಗ್ತದೆ. ಏ ತಾತ ಇಂಚಿತ್ತುಲೆ. ಇವಾಗ ಹಾಯ್ ಪಂತೀರ್ ಮಾತಿರ್ಲ. ಹ್ಮ್, ಈರ್ ಹಾಯ್ ಪಂತಾರ ತೈ. ಬನ್ನಿ ಮಾತಾಡಿ. ತಾತನ ಮುರ ನಿಜ ಹಾಯ್ ಬರೋನುಂಡು. ತಾತ ನಾಚಿಗೆ ಹಾಪುನು. ಅದೇ ನಾಚಿಗೆ ಜದ. ಹ್ಮ್, ಏ ನಮ್ಮಲ್ಲ ಬತ್ತೀರ್. ಬಲೆ ಬಲೆ ಬಲೆ, ಅಕ್ಲೊಲ್ಲೇರು ಬಾಕಿ ತಕಳಿ. ದಚ್ಚು ಕಾಲ್ ಮಂತೆ. ಬಲೆ ಬಲೆ ಬಲೆ. ಯಾಲ ಬರ್ಪೇಡೆ. ಹಾಂ, ಬತ್ತೆತ್ತ ಅಂತಲೇ. ನೆಟೆ ಎಂಕಲ್ನ ರಡ್ಡಿ ಇಲ್ಲ ಒಂದುಂಡುಂದೆ. ಉಂದು ಚಿಕ್ಕನ ಇಲ್ಲ ಈ ಮೆತ್ತ. ಬೊಕಲ ಆ ಮೆತ್ತ ಒಂಜಿ ಸೈಡ್ ಉಂಡು. ಅವು ಆಂಟಿನೆಲ್ಲ ಫ್ರಂಟ್ ಪೋತು ತೋಜ್ಪಾವೆ. ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ, ಖುಷಿತ್ತ ಒಂಜಿ ವಿಷಯ ಪಂಡ, ಅವಲೊಂದೆ ಒಂಜಿ ಕನ್ಸ್ಟ್ರಕ್ಷನ್ ಅವೊಂದುಂಡತ್ತೆ ಪಿರವುಡು. ಅವು ಏರ್ನ ಇಲ್ಲು ಗೊತ್ತುಂಡೆ? ನಮ್ಮ ಕೀಚುಬಾಯಿನಕ್ಲ ಅಕ್ಲೆ ಕಟ್ಟೊಂದುಲ್ಲೇರು ಇಲ್ಲಿ ಕಿಶನ್ ಅಕ್ಲೆಗ್. ಸೊ ಮಸ್ತ್ ಖುಷಿಯಿಂದ ನೆಟನೆ ಕೈತಲ್ ಇಲ್ಲು. ನಮ್ಮ ಇಲ್ಲು ನೆಟ್ ಉಂತಲೇ ನೀಗೊಲ್ ಮಿತ್ತ ದಾಯ ಪನ್ಪರು ಒಲ್ಲಾರು ಅಲ್ಲಾರು ಪೋಯಿ ನಿಂದೆ ಪನ್ನೆ ಅಲ್ಲ ಕೆಬಿತ ಬರಿಯ ಪೂಪುಜಿ ಇಂದೆ ಅವು ಇಲ್ಲ ಅವು ಉಂಡತೆ ಇಲ್ಲಿ ಒಂದು ಇಂಚಿನ ಬೇಲೆ ಸ್ಟಾರ್ಟ್ ಮಂದಿರತ್ತೆ ಫೌಂಡೇಶನ್ ಆತಂಡ ಅವು ಕಿಶನ್ನ ಕಿಶನ್ ತೂಲಂಬೆ ನಿಕ್ಲ ಈತ ಆತಂಡ ಬೇಲೆ ಸ್ಟಾರ್ಟ್ ಮಂದಿರ್ ನನ್ನ ಇಂಕ್ಲೆ ಗಮ್ಮತ್ತೇ ಗಮ್ಮತ್ತು ಬೇರೆ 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 ಗಮ್ಮತ್ತು ಊರಿಗೆ ಬರ್ರೆ ಪುನ್ ಗಡಿ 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 ಗಡಿ. ಇದೆ ಒಂದು ಆಂಟಿನ ಇಲ್ಲ ಒಂದು ಅಬ್ಬಾ ಹುಡುಗೇನಪ್ಪ ನಂಗೆ ಇಂಚಪ್ಪ. ಅಂದೆ ಹೋಗಲ್ಲ ಮುಲ್ಲ ಒಂದೊಂದು ಪಟ್ಟಂಗ. ಆ ಮೊಕ್ಕಲ್ನ ಡಿಬ್ಬನ ಪಿದಾಡೊಂದುಂಡು ಚಿನ್ನು ನಕಲ್ನ ಅಲ್ಲ ಅವರು ಸೀನರಿ ಅಂದ್ ಸೂಪರ್ ಉಂಡು. ಈ ಕಂಡಡ್ ಮಾತ ನರ್ತ ಮಾತ ಒಪ್ಪು ಪೊಯ್ಸಲ ಮಾತ ಪೇಜಿದ ಪೊಯ್ಸಲ ತೈ ದುಂಬು ಸಲ ವೀಡಿಯೋಗು ಮಾತ ಎಂಕೆಲ್ಲ ಅಂದೆ ಎಂಕೆಲ್ಲ ಇಲ್ಲು ಹೋಲ್ ಗೊತ್ತುಂಡೆ. ಅಲ್ಲೊಂಜಿ ಸ್ಕೈ ಬ್ಲೂ ಕಲರ್ದ ತೋಜೊಂದುಂಡು ಅದು ಪೇಂಟ್ ಎಲ್ಲಿಯ ಚೂರು ತೋಜುಂಡತೆ ಅವು ಎಂಕಲ್ನ ಇಲ್ಲು. ಸೊ ಎಂಕ್ಲೆ ಮಾತ ಮುಟ್ಟ ಮುಟ್ಟ ಆಪು ಎಂಕ್ ಆಯ್ಜಿ ಬರ್ರೆ ಇರ್ ಹೋತಾರ ಈ ರೋಡೆ ವೀಡಿಯೋದ ಅಂಚೋಪನ ಎಂಕಲ್ನ ಟೀಮ್ ದಕಲ್ ಬತ್ತೀರು ಒಂಜಿ ಮೂಜಿ ಜನ ಬತ್ತೀರಲ್ಲ ಎತ್ತುಲೆ. ಬೇಗ ಬೇಗ ಬರ್ಸಾರ್ ನಿತ್ತೆ ಈ ಮೂಲ ಪೂರ ಎಂಕಲ್ನ ಫ್ಯಾಮಿಲಿ ದಕಲ್ ಬತ್ತಿ ಜಾಯಿನ್ ಆಗ್ತೀರ ನೆಟೆ. ನಮ್ಮ ಟೀಮ್ ದಕ್ಲೆನ್ ಮಾತ ಒರ ತೋಜಿಪಾಲೆ ಬಂದು ಕಮೆಂಟ್ಸ್ ಪಾಡ್ದಿತ್ತೇರು. ನಮ್ಮ ಈ ಉದ್ದ ಮೆಂಕ್ ತೋಂಜ ಬಗ್ಗು ಚೂರು. ಬರ್ಸಿ ಮೂಲಂತೆ. ಹಾಂ ಬರ್ಪುಜಿ. ಹಾಂ ಬರ್ಸ ಬರ್ಪುಂಡತ. ಹಾಂ ಬರ್ಸ ಸ್ಟಾರ್ಟ್ ಆಂಡು ಫುಲ್ ಬರ್ಸ ಬರೋದು. ಇತನಿಡೆ ಚಾತ ವ್ಯವಸ್ಥೆ ಮಂದಿರು ಬಟಟಂಬೆಡಗೆ. ಸೊಕತ್ತು ಫುಲ್ ಗಜಿ ಬಿಜಿ ಗಜಿ ಬಿಜಿ ಒಂದುಂಡು. ಎಂಕೆಲ್ಲ ಬಾಟ್ ಬುಟ್ಟಂತಲೇ. ಫೋಟೋ ತೆಪ್ಪು ನೆಟ್ಟಲ್ಲಿ ಅಲ್ಲ ಅಲ್ಲಿ ನಾಯ್ದು ಕಿನ್ನಿದುಲಲ್ಲ ನೀನ ನತ್ತು ಮಾರಾಯ ಅಲ್ಪ ನಾಯ್ದಾಗ ಇನ್ನಿತ್ತು ನೈಕ್ ಬನ್ನಿ. ಓಕೆ, ಇಡೆಗ್ ಇನಿತ ಬ್ಲಾಗ್ ಎಂಕಲ್ ಮುಗಿತೊಂದುಲ್ಲ. ನಿಕ್ಲೆಗ್ ಇನಿತ ಬ್ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನಲ್ ಇರು ಸಬ್ಸ್ಕ್ರೈಬ್ ಆತು ಜರ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಮಾತೆರೆಗ್ಲ. I.